ಮಾತೆರೆಗಳ ಸೋಲ್ಮೇಲು ಪಿಲಿನಲಿಕೆ ಎಸಲು ಮೂಜಿ ಈ ಪಂಥದ ಈ ಸಂಚಿಗೆ ನಿಕಲೆನ ಕುಡ್ರ ಮೋಕೆದ ಓಡಾಡಿ ಎದುಕೊಂದಲೇ ಬಂದಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರಿ ಮಿತ್ರರು ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪುಗಾರ್ತೆಪ್ಪನ ನಮ್ಮ ಟಿವಿದ ಒಟ್ಟು ಸೇರಿಕೆಡು ಮೂರ್ದು ಪರಂದು ಪುಂಚಿತನೆ ಲೇಸಕ ಸುಮಾರು ಜಂತ ಸಹಕಾರನು ಒಂಜಿ ಎಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಕೇನ್ ಪ್ರಾಪರ್ಟೀಸ್ ಅಂಚನೆ ಅಪೂರ್ವ ಬಿಲ್ಡರ್ಸ್ SCDCC ಬ್ಯಾಂಕ್ ಅಂಚನೆ ಅರುಣ ಮಸಾಲ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಸ್ಮರಣಿಕ ಉಡುಪಿ ಮರ್ಜರ್ ಅದು ಒಟ್ಟಿಗೂ ಮಧುಬನ್ ಗ್ರಾಫಿಕ್ಸ್ ಅಂಚನೆ ಡಿಸೈನರ್ ಮಂತ್ರ ಮಕ್ಕಳೇ ಮಾತೆರೆಗಳ ಸೋಲ್ಮೆ ಸಂದ ಒಂದು ಭಿನ್ನಾದಿಗದ ಪೀಠೋಡು ತೀರ್ಪು ಕೊರೆ ಕುಲ್ದೇರು ಮಿಥುನ್ ರೈ ಅಂಜನೆ ತೀರ್ಪುಗಾರನ ಪೀಠೋಡು ಮುರ್ತಾತೇರು KK ಪೇಜಾವ್ರ ಬಕ್ಕ ವೆಂಕಟೇಶ್ ಭಟ್ರ ಅಕಲೆಲ್ಲ ಎದುಕೊಂಡೊಂದು ಕಲಾಭಿಮಾನಿಲೈನ ನಿಕಲೆನ ಎದುಕೊಂಡು ಇತ್ತ ಪಿಲಿ ನಲಿಕೆದ ಕಲಕ್ಕೆ ಎದುಕೊಂಡೊಂದಲ್ಲ ಜೂನಿಯರ್ ಬಾಯ್ಸ್ ಚಿಲುಂಬೆ ಎದುಕೊನಗ ಮಲ್ಲ ತಾಟಿದ ಒಟ್ಟು
ನಿಮಿಷ. ಮೊದಲ ಪಿಲಿನಲಿಕೆದ ಎಸಲು ಮುಜೆತ್ತ ಕಲಟ್ಟು ಪಿಲಿನಲಿಕೆದ ಚಾತುರ್ಪುನು ತೋಜನಕುಲು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ 13ನೇ ವರ್ಷ ಈ ಪಿಲಿ ಪಾಡ್ದಾಂಡು ವಿಶೇಷವಾದ ಪಿಲಿಟ್ ರಂಗ್ ಬಣ್ಣಗಾರಿಕೆ ಆತೆ ಮುಖ್ಯ ಪುರ್ಲುದ ಬಣ್ಣಗಾರಿಕೆ ಐಟ್ಲ ಮೇಯಚ್ಚ ಪೊಡಿಯಾವಂದ ಇತ್ತಲ ಆ ಪಜ್ಜಿ ಕೋಲ್ನಂಜಿತ್ತಿನ ಬಣ್ಣಗಾರಿಕೆ ನೆತ್ತ ಬಗೆಟ್ ಬಹುಶಃ ತೀರ್ಪುಗೊರ್ರೆಲ್ಲರು ಸುರುಕಾದ ಮಿಥುನ್ ರೈಕುಲು ಆರ್ ತೀರ್ಪುಗೊರ್ನಡು ತುಂಬು ಇತ್ತ ನಮ್ಮೊಟ್ಟಿಗೂ ನಮ್ಮ ಸಂಗೀತ ಕ್ಷೇತ್ರದೊಂಜಿ ಮೆನ್ಕು ಬಳ್ಳಿ 10 ಬಿರೆಲ್ಡೆ 7 ಸ್ವರತ್ತ ಸ್ವರಲೋಕನು ಟರ್ಮೆ ಮಲ್ಪುಚ್ಚಿತ್ತಿನ ಸಂಗೀತ ಸಾಮ್ರಾಟ್ ನಮ್ಮ ಗುರುಕಿರಣ್ ಮಣ್ಣದ ಬಾಲ ಗುರುಕಿರಣ್ ನಿಕಲ ಮಾತೆರ ಪರವಾದಿ ಕೂಟಕ್ಕೆ ಎದುಕೊಂಡೊಂದಲ್ಲ ರಡ್ಡು ವರ್ಷಡ್ಲ ಈ ವರ್ಷ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿದ ಬಣ್ಣಗಾರಿಕೆ ಅವಾರ್ಡ್ ಕೋಆರ್ಡಿನೇಷನ್ ಅವಾರ್ಡ್ ಪ್ರತಿಯೊಂಜಿಲ್ಲ ಭಾರಿ ಪೊರ್ಲಾತೇನು ಪೋಯಿನ ರಡ್ಡು ವರ್ಷಡ್ಲ ಈ ಸತಿ ಅಕ್ಕಲು ಭಾರಿ ಪೊರ್ಲುಡೆ ಅಕ್ಕಲ್ನ ಕರ್ತವ್ಯ ನಿಭಾಯಿಸಿದೇರು ಎಕಾಡ್ದ ಮುಡಿ ಹಾಕಿದಿನ ಎಂಕ್ ಈತ್ನ ಮುಟ್ಟ ತಂಡ ತೆಡ್ದು ಭಾರಿ ಪೊರ್ಲುನ್ ತೋಜಿದಂಡು ಐತಾತೆ ಸರಿ ಸಮಾನವಾದ ಮುಡಿ ಹಾಕಿದಿನ ಒಂಜಿ ತಂಡ ಇತ್ತಂಡ ಅವು ಜೂನಿಯರ್ ಬಾಯ್ಸ್ ಫಿಲಿಮಿಂದ ತಂಡ ಬಹುಶಃ ಮುಡಿ ಹಾಕಿದಿನ ಜವನ ತೂನಗ ಜೇಕಿನ ತೂನಗ ಎಂಕಲನೆ ಗುರ್ತದ ಕೀರ್ತಿಂದು ತೋಜುಂಡು ಕೀರ್ತಿಯ ಅವೇ ಮುಡಿ ಹಾಕಿದಿನ ಭಾರಿ ಪೊರ್ಲ ತಂಡು ಒಟ್ಟುಡೆ ಈ ತಂಡದ ಪೌಲ ಕುಣಿತಗ್ಲ ಎಡ್ಡೆವಾದ ಕುಣಿತ ನಲ್ತದೇರು ಆ ಪೊರ್ಲು ಆ ಟ್ರಂಪೆಟ್ಗೆ ಆ ಬೊಲ್ದುದ ಬೀಲ ಪಾಡ್ದು ಆರ್ ನಲ್ತಿದಿನಾರು ಹೊರ ಪಿರ ಪದ್ಯ ಪಾಡ್ಲಿ ಐ ಕೊರ ನಲಿಪೋಡು ನಾನು ಏನು ಪೂರ ಕಲಾಭಿಮಾನಿಗಳು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ದಕ್ಲೆಗೆ ಜೋರಾಗಿ ಚಪ್ಪಲೆ ಪಟ್ಟು ಪ್ರೋತ್ಸಾಹ ಪಡೆದರು ಅಪ್ಪ ಪಿಲಿನ ತೂದು ಕಿನ್ನಿಲ್ಲ ಎಂಚ ಬೇಪಾಡೋಡು ಎಂಚ ಬೋಂಟೆ ಪತ್ತೋಡು ಬಂದು ಕಲ್ಪುಣಿಗೆ ಮೂಲ ಅಂಚ ತೋಜುಂಡು ಎಲ್ಲಿಯ ಬಾಲೆ ಪಿಲಿ ನಲ್ಕೆನ್ ಕಲ್ತೊಂದರು ಆಯ್ತ ಬಗೆಟ್ಲಕ್ಕೇನೆ ಭಟ್ರು ವೆಂಕಟೇಶ್ ಭಟ್ರು ಬಣ್ಣಗಾರಿಕೆ ಭಾರಿ ಪೊರ್ಲುಂಡು ಮಿಥುನ್ ರೈಕುಲ್ ಪಂಡ್ಲೆಕ್ಕ ವಿಭಿನ್ನ ಶೈಲಿಡ್ ನಲಿಪುಣ ತಾಸದ ಪೆಟ್ಟು ಪೌಲ ಮಾತ್ರ ಒಂಜಿ ಆ ಪೌಲೋಗು ವಿಭಿನ್ನ ಶೈಲಿಡ್ ನಲ್ಪುಣ ಒಂಜಿ ಗತ್ತುಗಾರಿಕೆ ಈ ಕೂಟಗೂ ಉಂಡು ಒಂದು ಪಂಡ್ರೆಯನ್ನು ಮಲ್ಪುಣ ಅವು ಇದೆ ಪಂಡ ತೋಜಾಯಿರುತ್ತೆ ಇತ್ತ ತೋಜಾಯಿನಲ್ಲ ಅವು ಅಂಚನೆ ಕುಣಿತ ಬೇತನೆ ಉಪ್ಪುಂಡು ತಾಸದ ಪೆಟ್ಟ ಅವೇ ಉಪ್ಪುಂಡು ವಿಭಿನ್ನ ರೀತಿಯ ಮಲ್ತನ ತೂಪ್ನ ಹಾಕ್ಲೆಲ್ಲ ಪೊರ್ಲು ತೋಜುಂಡು ಆ ಡೋಲ್ದ ಪೆಟ್ಟ ಕಾರ್ ಒಂಜೇ ಲೆಕ್ಕ ದೀಪಿನ ಒಂಜಿ ಪೊರ್ಲು ಬಾರಿ ಪೊರ್ಲುಡು ಮಲ್ದಾರು ಭಾರಿ ಖುಷಿ ಆಯ್ತು ಅರ್ಥ ಮುಡಿ ಸಲಿಸಾದ ದಕ್ಕದಾರು ಭಾರಿ ಎಡ್ಡೆ ಆತಂಡು ಬೊಕ್ಕ ತಾರಾಯಿ ಒಂಜಿ ದರ್ತಾರೆ ಮಂಡೇಡು ಭಾರಿ ಎಡ್ಡೆತ್ತನ ಭಾರಿ ಇತವ್ರು ತೀರ್ಲ ಮಲ್ದಿಜೀರ ಅವನು ತಾರಾಯಿ ದರ್ತನ
ಬಾರಿ ತಾಸೆ ಹಾಕಲ್ಲ ಭಾರಿ ಎಡ್ಡೆ ಮಲ್ದಿರು ತಾಸೆ ಡೋಲು ಟ್ರಂಪೆಟ್ ಬ್ಯಾಂಡ್ ಪೂರ ಭಾರಿ ಎಡ್ಡೆ ಆತಂಡ ಟೋಟಲಿ ಒಂದು ಟೀಮ್ ಭಾರಿ ಎಡ್ಡೆ ಆತ ಭಾರಿ ಎಡ್ಡೆ ಸೊಲ್ಮೇಲು ಅಂಚನೆ ತುಳುತ್ತವರಿ ವಿದ್ವಾಂಸರನ್ನು ಕೆ ಪೇಜವರು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಈತು ವರ್ಷದ್ದು ಯಾನ್ ಅಪ್ರಿಷಿಯೇಟ್ ಮಲ್ಪನು ನಿಕಲ್ನ ಶಿಸ್ತುದ ವೆರಿ ಗುಡ್ ಸೂಪರ್ ದಯಗೊಂದು ಅಂಡ ಈತು ವರ್ಷಲ ಈತು ಶಿಸ್ತು ಬದ್ಧತೆ ಇತ್ತೀಜಿ ಈ ವರ್ಷ ಕಲ್ತಾರೆ ಅವು ಶೈಲೇಶ್ ಬಾರಿ ಸೋಕುಡು ಅಲ್ಪ ಅವೇನು ಲೀಡ್ ಮಲ್ತೊಂದಿರ್ತೀರಿ ಹೆಂಗೆ ಖುಷಿಯಾನ್ ಶೈಲೇಶ್ ಹೊರ ಕೈದಿರ್ಪಲೆ ಬೊಂಜಿ ಐದು ಒಕ್ಕ ತಾಸೆ ಒಂಜಿ ತಾಸೆ ಚರ್ಮದ ಉಂಡು ತೋಜೋಡು ಅತೆ ಡೋಲಾ ಸರಿ ಬೊಕ್ಕ ನನ್ನೊಂಜಿ ದಂದು ಪಂಡ ಆ ತಾರೈನ ಬಂಜಿದ ಅಡಿಟ್ ದೀದು ಆ ತಿರ್ಗುನ ಉಂಡತೆ ಐತೋರ್ತಿ ಏರ್ಲ ಮಲ್ತಿಚೇರು ತಾರೈನ ಏರ್ ಅವು ತಿರ್ಗಿನ ಪಲ್ಲೆ ಅಂದು ತಾರೈನ ಬಂಜಿದ ಅಡಿಟ್ ತೀದು ಮೂಜಿ ಸುತ್ತು ತಿರ್ಗಿನ ನನ್ನ ಒಂಜಿ ದಂದು ಪಂಡ ಕ್ರಿಯೇಟಿವಿಟಿ ಪಂಡ ಅವು ನಿಕಲ್ನ ಜೂನಿಯರ್ ಬಾಯ್ಸ್ ಕ್ರಿಯೇಟಿವಿಟಿ ಇಂದು ಪಂಡ ಜೂನಿಯರ್ ಬಾಯ್ಸ್ ದಾಂದು ಪಂಡ ಅವೊಂಜಿ ಇನ್ನು ಜಿಂಕೆನು ಪತಂ ಬರ್ಪಿನ ಅವಡು ಐದೊಕ್ಕ ಕಪ್ಪು ಬಿಲ್ಲಿ ಬಾಯಿಡೊಂದಿ ಒಂದು ಬರ್ಪಿನ ಅವಡು ಬೊಕ್ಕ ಕಪ್ಪು ಬಿಲ್ಲಿ ತೊಂಜಿ ನಡೆ ಸುರೂತ್ತ ಅವೊಂಜಿ ಕೈ ಇಂಚದಿ ಒಂದು ಪೊಪ್ಪಿನ ನಡೆ ಅವು ಇತೊರ್ತು ಏರ್ಡಲ ಬೈತಿಜವು ಅವ ಮಂಡ್ಯ ದೀದ್ ಮುಲ್ಪ ಎದುರುಡೊಂಜಿ ಬರ್ಪಿನ ಅವು ಬಾರಿ ಸೋಕು ಬೈತಂಡು ಒಟ್ಟುಗು ನಾನೊಂಜಿ ಆಕಲ ಎಂಟ್ರಿ ಆಕಲು ಪ್ರವೇಶ ಕೊರ್ನಾಗ ಒಂಜಿ ತೆನ್ಕಾಯಿ ಮಾರ್ಗಿಲಿಡ್ದು ಬೊಕ್ಕೊಂಜಿ ಬಡಕಾಯಿ ಮಾರ್ಗಿಲಿಡ್ದು ಒಂಜಿ ಅಪೆದ ಮೇಯ್ಟ್ ಬೊಕ್ಕೊಂಜಿ ಇಂಬೆದ ಮೇಯ್ಟ್ ಬತ್ತದು ಒಟ್ಟುಗು ನಡುಟು ಸೇರನ ಅವು ಪಾತ್ರೆ ರೆಜ್ಜಿ ಬಾರಿ ಸೋಕಾತನೆ ಅಂತ ಇತ್ತು ವರ್ಷದ್ದು ನಿಖಲೆಗೆ ನೂದು ಮಾರ್ಕ್ ಮಾಡ್ಕೊಂಡು ನೀನಿ ಮಾತ್ರ ಸೊಲ್ಮೇಲು ನಮ್ಮೊಟ್ಟಿಗೂ ಶಾಸಕರನ್ನ ಅಭಯ ಚಂದ್ರ ಜನರು ಆರ್ಲ ಈ ಕೂಟದ ಬಗೆಟ್ ಆಗಲ್ಲ ಚಾತುರ್ಪದ ಬಗೆಟ್ ರೆಡ್ ಬಾತರ ಜೂನಿಯರ್ ಬಾಯ್ಸ್ ರಂಗಮಂಟಪಗೂ ಬರ್ಪುನಂಚಿನ ಸಂದರ್ಭಡು ತೋಜಾಯಿ ನಂಚಿನ ಪೊರ್ಲು ಒಂಜಿ ದತ್ತ ಮಗೆಲ್ದು ಒಂಜಿ ಬಡತ ಮಗೆಲ್ದು ಉಲಾಯಿ ಪೊಕ್ಕುದು ಒಟ್ಟುಗು ಬಾರಿ ಪೊರ್ಲುಡು ನಲ್ತಾರೆ ಪಿಲಿ ನಲ್ಕೆ ತೂದು ಬಾರಿ ಖುಷಿ ಆಂಡ್ ಪೇಜಾವರ್ ಪಂಡಿಲಕ 100 ಮಾರ್ಕ್ ನಿಕ್ಲೆಗೆ ತಿಕ್ಕುದು ಕಲಾಭಿಮಾನಿಲಿನ ಪರವಾದ ನಿಕ್ಲೆಗೆ ಚಿಲಿಂಬಿ ಜೂನಿಯರ್ ಬಾಯ್ಸ್ಗೆ ಅಭಿನಂದನೆಗಳು ಸೊಲ್ಮೇಲು ಗುರುವಣ್ಣ ಗಿಂಜ ಚಿಲಿಂಬಿ ಜೂನಿಯರ್ ಬಾಯ್ಸ್ ಎಂಕ ಮಸ್ತ್ ಖುಷಿ ಆಂಡ್ ಮಾತಾಡಿದ್ಲ ಈ ಪಿಲಿನಲಿಕೆ ಶುರುವಾಯಿ ಬೊಕ್ಕ ಪ್ರತಿ ಸರ್ತಿ ಯಾನೇನು ಮೂಜನೇ ವರ್ಷ ಬರೋದು ಪುನಃ ಪ್ರತಿ ವರ್ಷ ಇಂಪ್ರೂವ್ಮೆಂಟ್ ಉಂಡು ಇವನ್ ನಿಖಲ್ನ ಪೊಯ್ಸರ್ತಿ ಒಂಜಿ ತೂದಿದ್ದೆ ನಾನು ಬಟ್ ಇನಿಕ್ಲ ಐಕ್ಲ ಮಸ್ತ್ ಡಿಫ್ರೆನ್ಸ್ ಬಣ್ಣೋಡ ಅವಾರ್ಡ್ ಕ್ರಿಯೇಟಿವಿಟಿ ಮೊದಲು ಮೂರ ಎಕ್ಸ್ಪರ್ಟ್ಸ್ ಪಂಡೇರು ಕ್ರಿಯೇಟಿವಿಟಿ ಆ್ಯಕ್ಚುಲಿ ಪನ್ಪಿನ ಸುಲಭ ಮಲ್ಪುನ ಬಂಗ ಇದು ತಾರಾಯದ ತಿರುಗು ನಾವು ಐಡಿಯಾ ಬರೋಡು ತಾರಾಯಿ ಪುಡಪ್ಪನ ಒಂದು ಟೋಟಲ್ ಪೊಸತ್ತಿತ್ತು 2 ಇಯರ್ಲ ಏನು ಲೆಕ್ಕಡು ಕಣ್ಣಿಗೆ ಮಸ್ತ್ ಸಂಪು ಕೊರುಂಡು ಕೆಬಿಕ್ ಮೊಕಲ ಬ್ಯಾಂಡ್ ಇಂಪು ಕೊರುಂಡು ಆನ್ ದಿ ಹೋಲ್ ಸೂಪರ್ ಸೊಲ್ಮೇಲು ಗುರುವಣ್ಣ ಇತ್ತೆ ಕೂಟದ ಗುರುಕರೆ ಸಂತೋಷ ಅಣ್ಣೆ ಪಾತಿರಬೇಕು ರೀ ಸುರಕಾದ ಮೂಲ ವೇದಿಕೆಡುಪ್ಪುನ ಪೂರ ಎನ್ನ ಮುಖ್ಯ ಅತಿಥಿಗಳು ಬೊಕ್ಕ ಈ ಪಿಲಿನಲಿಕೆ ಕಾರ್ಯಕ್ರಮನು ಯಶಸ್ವಿಯಾದ 3 ವರ್ಷ ಮಲ್ಪುನ ಮಿಥುನ್ ರೈ ಬಕ್ಕ ಬಳಗ ಬಕ್ಕ ಮೂಲ ಸೇರ್ದಿನ ಪೂರ ಈ ಪಿಲಿನಲಿಕೆ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣ ಪೂರ ಕಲಾಭಿಮಾನಿಗಳಿಗೆ ಯಾನು ಸ್ವಾಗತ ಬಕ್ಕ ಧನ್ಯವಾದ ಸಲ್ಲಿಸುವಂದೆ ಬಕ್ಕ ಇಂದು ಎನ್ನ 13ನೇ ವರ್ಷ ಬಂದಿರಿ ಯಾನ್ನ 24ನೇ ವರ್ಷದ ಒಂದು ಪಿಲಿ ಕಾಣಿಕೆ ಕುದ್ರೋಳಿಗೆ 13ನೇ ವರ್ಷ ಸರಿ ಕೂಟದ ಗುರುಕಾರಗೆ ಇತ್ತ ಮಿಥುನ್ ರೈಕುಲ್ ಬರ್ತದೆ ನೆಂಪದ ಕಾಣಿಕೆ ಕೊಡು ಬಂದಿಕ್ಕೆ ಅನ್ನೋದಿಲ್ಲ ಕಾಲು ಪದೆತ್ತದೆ ನೆಂಪದ ಕಾಣಿಕೆ ಕೊಡ್ತು 20,000 ಕೊಡ್ತು ಮಾತರೆಕ್ಲ ಒಂದೇ ಪಾತ್ರೆ ಸೊಲ್ಮೇಲೆ ಬರೋದು ಇಲ್ಲಿಂದ ಈ ಕೇಳಿದಾಕಂತಂದಿಲ್ಲ